ಪದ್ಮನ್ನ ಹೆಂಗ್ ಪ್ರತಿಯೊಂದು ಸ್ಮಶಾನ ಆಡ್ಲ ಈಶ್ವರ ದೇವರನ್ನ ಮೂರ್ತಿ ಅಂತ ಓದ್ಪ ಹೆಂಕರು ಅಂಚ ಅದು ಈಶ್ವರ ದೇವರಿಗ್ಲ ಈ ಸ್ಮಶಾನಗ್ಲ ದಾದಂಕಿ ಸಂಬಂಧ ಆ ಒಂಜಿ ಕತೆ ದಾದ ಈಶ್ವರ ಕೈಲಾಸ ಬುಂಡಪ್ಪನ ಮಶಾನಡೆ ಪ್ರಧಾನ ಅರೆಗೆ ದಿನೋಲ ಒಂಜಿ ಮರ ಬೊಣ್ಣೆ ಬೋಡೆಗೆ ಈಶ್ವರ ಅಂಚಾರು ಲಯಲ ಆರೆ ಪಂಡ ಒಂಜಿ ಕೆಲವು ಈ ಸ್ವಾಮೀಜಿ ನಕುಲು ಇಡೆ ಬರ್ಪೇರು ಅಗೋರಿ ನಕುಲು ಮತ್ತ ಹಕ್ಕುಲು ಎಂಡ ಪಂತೇರು ನೋಡಿ 84 ಲಕ್ಷ ಜೀವರಾಶಿಯಲ್ಲಿ ಶ್ರೇಷ್ಠ ಜನ್ಮ ಉಂಡ ಮನುಷ್ಯ ಜನ್ಮಗೆ ಪಂಡ ಬಾಯಿ ಬರ್ಪಿನ ಅಂಕ ಮಾತ್ರ ಈ ನಾಯಿ ಬಂಡ್ಪಿನ ಅವು ದೇವರನ ಲಾಸ್ದ ಸೃಷ್ಟಿಗೆ ಅವು ಐನ್ ಭೂಮಿಗೆ ಜಪ್ಪಡನ ಈಗ ಪುದಾರ್ದಾದ ದೀಪಿನಿ ಅಂತ ಬಂದಾಗ ಪುದಾರಿಚ್ಚಿ ಮಾತೈತ ಕಲ್ಲು ಮರ ಪೂರೇ ಕೆಲ ಪಕ್ಷಿಲೆ ಪುದಾರುಂಡು ಐಕ್ ನಾ ಬಂದು ನಾರಾಯಣ ದೇವರು ಈ ಬಂದು ಈಶ್ವರ ದೇವರನ್ನ ಪುದಾಡೈಕ್ ಭೂಮಿಗೆ ಜನನಾಗೆ ಆ ಎಂಕ ಬಂತೇರು ಇದಕ್ಕಿಂತ ನಿಮ್ಮ ಪುಣ್ಯ ಬೇರೆ ನಿಮಗೆ ಬೇರೆ ಯಾವುದಿಲ್ಲ ಪ್ರಾಣಿ ಸೇವೆ ಇವತ್ತಂದರೆ ಎಂಕ ಧರ್ಮಸ್ಥಳ STM ಕಾಲೇಜಿಡು ಪ್ರಾಣಿ ಪಕ್ಷಿಗಳ ಬದುಕಿನಲ್ಲಿ ದಯಪಾರು ಮಾನವ ಸರ್ಟಿಫಿಕೇಟ್ ಅವಾರ್ಡ್ ಕೂಡ ತೆಗಿತೀನಿ ಎಂಕ ಅದೇ ಅವು ಇತ್ತಲ ಎಂಕ ಪ್ರಾಣಿ ಬಂಡೆಯನ್ನ ಒಂದು ಜೀವನೆ ಅಂಚಾದಿರ್ನ ಕಾಂಡೆ ಬತ್ತು ಒಂಜಿ ಪ್ರಾಣಿಲೇನ ಆ ಒಂಜಿ ನುಪ್ಪು ಕೊರ್ಪುನ ಬೇಲೆ ಇರ್ದು ಬೊಕ್ಕ ಈಶ್ವರ ದೇವರಿಗೆ ಬಟ್ ಆರೆ ದುಂಬ ಐತ ಬಡವತ್ತು ಓಡುತ್ತೆ ನಮ್ಮ ಅಂತೆ ಅಂತ ಅಂತ ಪ್ರಾಣಿ ಇಲ್ಲ ಬಿಲ್ಲಭದ್ರ ಬಣ್ಣ ಈಶ್ವರಗೆ ಪ್ರಿಯ ಬಂಡ ಒಂಜಿ ಬುಲ್ದಿ ಅಕ್ಕ ಮಾಲೆ ಒಂಜಿ ತುಲೆ ನೆಟ್ಟು 4 ದೈದೀನಿ ಬಿಲ್ಲಭದ್ರದ ಇಂದು ಒಂಜಿ ಮಾತ್ರ ಬದುಕಿನಿ ದೇವರನ್ನ ಎದುರು ಅವನಿ ಕಾರ್ಣಿಕಣೆ ನೆತ್ತ ಎದುರು ಅವತ್ತಂದೆ ಅಪಗಮ ನೆಟ್ಟು ಇಂಟರ್ಲಾಗ್ ಒಂದು ಡಾಮದು ಅಲ್ಪ ಬಲ್ಲೆತ್ತಿನ ಯಾನ ಪಂಚದೇಪಣ ತೂಪದ ಪೋತೆ ನೋಡಿಮ ಇಲ್ಲೊಂದು ಗಿಡ ಉಂಟು ಯಾಂ ಬಣ್ಣ ಕಟ್ಟು ಮಲ್ತ ಹಾಕ್ತೀನಿ ತುಲೆ ಅಲ್ತು ಬಗ್ಗೆ ಈಗ ಮೂಜಿ ಕಬ್ಬೆ ಬರ್ತೀನಿ ಅದೇ ಅವನಿ ದೇವರನ್ನ ಬೊಕ್ಕ ನೆಟ್ಟು ಉಚ್ಚು ಉಂಡು ಅನ್ನ ಸೋರ್ತ ಯಾನು ಹೊರ ತೂತೆ ಇಂದು 2003 ನೆಟ್ಟು ಒಂದು ಗುಡಿ ಆಯ್ನ ಟೈಮ್ಡು ಒಂದು ರಾಜ್ಕುಮಾರ್ ವಾಸದ ಯಾರು ಮಲ್ತೀನಿ ಬೊಕ್ಕ ಇಂಚೋಗುಲ ಮುರಾಣಿ ಮಡಲ್ ದೆಪ್ಪರ ಜವನೆ ಪೋಣ ಮಡಲ್ಡು ಉಂಡೆ ಹುಚ್ಚು ಆಯ್ಪಂಡೆ ಹುಚ್ಚು ಉಂಡಿ ಬಂದು ದಾಲ ಮಲ್ಪ ಈ ಪೋ ಬಂಡೆ ಹೊರ ನೆತ್ತ ಮುಲ್ಪ ಬಲ್ಲದೆ ಪುಣ್ಣಾಕ ಒಂಜಿ ಗೌಡೆ ಒಂಜಿ ನಮ್ಮ ಊರ್ದ ಪಿರವನ ಕುಲೊಂದೆ ದಾನೆ ಏಕೆಂಡು ಅದು ಹುಚ್ಚುಂಡು ಬಂದು ಅಂಡ್ ಎನ್ನ ಸೋರ್ತಗೆ ಅಂತ ತೂತಿಚಿ ಕೆಲವು ಬಲ್ಲದೆ ಪುನಃ ಪೇರು ಅಲ್ಲಿ ನಾಗರ ಉಂಟು ಅಂತ ಉಂಡು ಯಾನ ಪಂಚ್ ದೇವೇಡ ಈರು ಮೂರು ಉತ್ತರ ಬನ ಹಿಂಗೆ ಬಾ ಧೈರ್ಯ ಈರು ಉಲ್ಲರತ್ತ ಬಂದು ಅಣ್ಣ ಈ ಮಶಾನಕ್ಕೆ ಬತ್ತಿನದಾಗ ಯಾನೆ ಅಡ್ಡೆ